Hi, thank you so much, mathergla. Yepala welcome back Panpunali. Nidai, thank you so much Panondule gottune. Vishaya dada Tanish. Dada anpande. Yes, finally enna family malla ondu 3000 jana subscribers aate yanantu en gottittu niye apunondu mola manasta moolede enku panondiತ್ತು ನಾನು ದೇವಡಲಕ್ಕೆ ಏನೊಂದಿತ್ತೆ ಪ್ಲೀಸ್ ದೇವರೇ ಕೋಡೆಡ್ ದಿಂಚಿ ಫಾಸ್ಟ್ ಸಬ್ಸ್ಕ್ರೈಬರ್ಸ್ ಅವೊಂದಿತ್ತೆ ರಪ್ಪಗ ಯಾನು ಎನ್ನಿ ಓಕೆ ಇನಿ 3000 ಗ್ಯಾರಂಟಿ ಕಂಪ್ಲೀಟ್ ಆಪುಡು ದೇವರೇ ಪ್ಲೀಸ್ 3K ಮಲ್ತು ಬಿಡು ಅಂತ ಏನೊಂದಿತ್ತೆ ಎತ್ತೆ ತೂಪೈತೆ ಗಂಟೆ ಎತ್ತಾಂಡು 8 o'clock ಅವನ್ ಬೈದಿದ್ದಾವೆ ಈ ದಿನ ಯಾನ್ ನೆನಪು ದೀವೋ ನೋಡು ಅನ್ಶದು ಥ್ಯಾಂಕ್ ಯು ಸೋ ಮಚ್ ಯಾನು 2K ಸಬ್ಸ್ಕ್ರೈಬರ್ಸ್ ಬೇಗ ಆತೇರು ಮಸ್ತದಲ್ಲ ಕಾತದ ಜಿ ಬರ್ತು 2K ಇಡ್ದು 3Kಗೆ ಬರರೆ ಓ ಮೈ ಗಾಡ್ ಯಾನ್ ಏತು ದಿನ ಕಾತದೆ ನಿಂಗೆ ಗೊತ್ತುಡು ಅವು ಗೊತ್ತು ಜಂಕ್ 3K ಆತಿ ನಾನೇ ಮಲ್ಲ ವಿಷಯ ಹೆಂಕ್ 3K ಆರೆ ಅನ್ ಮಸ್ತ್ ಮಸ್ತ್ ವೇಟ್ ಬಂತದೆ ಅವು ವೇಟಿಂಗ್ ಪೀರಿಯಡ್ ಏತಿತ್ತು ನಂದು ಕಾತಿದ್ದೀನಿ ಅಲ್ಲಿಗೆ ಹೆಂಕ್ ಗೊತ್ತುಂಡು ಸೊ ಎನ್ನ ಫ್ಯಾಮಿಲಿಗೆ ಏರ್ ಮಾತ ಹೊಸಾತು ಅದು ಜಾಯ್ನ್ ಆತಾರೆ ನಿಕ್ಕಲ್ಲಿಗೆ ಮಾತರೆಗ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಬಿಗ್ ಥ್ಯಾಂಕ್ ಯು ಪಾತೆರಡು ಪನ್ನರೆ ಸಾಧ್ಯ ಇಜ್ಜಿ ಎನ್ನ ಎಕ್ಸ್ಪ್ರೆಷನ್ ತೊಜ್ಪಾರೆ ಸಾಧ್ಯ ಇಜ್ಜಿ ಬಟ್ ಹೆಂಗಂತೂ ಸತ್ಯಲ್ಲ ಖುಷಿ ಉಂಡು ಯಾಂತ ಅನಿಶಿತ್ ಪನ್ನಿ ಬಾಲೆ 3000 ಫೈನಲಿ ಆಯರೆಂದು ಏನಾಡ್ದು ಜಾಸ್ತಿ ಆಯ್ ಅನಿತ್ತನೆ ವೀಡಿಯೋ ಮಲ್ತು ಪನೋಡು ಮಾತರೆಗ್ಲ ಅಂತ ಪನ್ನಗೆ ಎನ್ನೋಟು ಇಂಬೆಲ್ಲ ಬೈದೆ ಏನಾಡ್ದು ಜಾಸ್ತಿ ಖುಷಿ ಆಯಲ್ಲೇ ತುಲೆ ಥ್ಯಾಂಕ್ ಯು ಸೋ ಮಚ್ ಏಪಲ ಪಾಪ ಕಾತೊಂದು ಪುನ ಕಿನ್ನಿ ಎನ್ನ ಯೂಟ್ಯೂಬ್ದ ಒವ್ವೇ ಲೈಕ್ಸ್ ಆವಡು ವ್ಯೂಸ್ ಆವಡು ಯಾನ್ ಆಯ್ಡ ಪನೊಂದು ಬಾಲೆ ಇತ್ತು ಜನ ತೂಯರ್ ಬಾಲೆ ಇತ್ತು ಜನ ಸಬ್ಸ್ಕ್ರೈಬರ್ಸ್ ಆ್ಯಡ್ ಆಯರ್ ಬಾಲೆ ಪನ್ನಾಗ ಆಯ್ ಫುಲ್ ಖುಷಿ ಟುಪ್ಪೆ ಇತ್ತು ಯಾನ್ ವೀಡಿಯೋ ಮಲ್ಪೆ ಪನ್ಪೆ ಥ್ಯಾಂಕ್ ಯು ಮಾತೆರೆಗ್ಲ ಅಂದ್ ವೀಡಿಯೋ ಮಲ್ಪುಗ ಅಂದ್ ರೂಮಿಗೆ ಬಂದಾಗ ಆಯ್ಲ ಇನ್ನ ಪಿರಾವಡ್ದೆ ಬೈದಿ ಬೊಚ್ಚಿ ಬಾಲೆ ಪಂಡಲ್ಲ ಬೈದೆ ಫುಲ್ ಪಣಿಗುಳೆ ಮಸ್ತ್ ಖುಷಿ ಇಟ್ಟಲೆ ಯಾನ್ಲ ತನಿಷ್ ಲವ್ ಯು ಸೋ ಹ್ಯಾಪಿ ಪಿರೋರ ಥ್ಯಾಂಕ್ ಯು ಸೋ ಮಚ್ ಬಟ್ ಖಾಲಿ ಸಬ್ಸ್ಕ್ರೈಬ್ ಮಲ್ತುಂಡ ಯಾವಜಿ ನನ್ನ ಬರ್ಪು ನಂಚಿನ ಮಾತ ವೀಡಿಯೋಸ್ ತೂಪಲೆ ನಿಕಲ್ಲ ಪ್ರೀತಿ ಸಪೋರ್ಟ್ ಏಪಲೆ ಕಿಂಚನ್ ಏರ್ಪಡೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಥ್ಯಾಂಕ್ ಯು ನಿಕಲೆಗ್ ಮಾತ್ರೆಗ್ಲ ಫಸ್ಟ್ ದಿಂಚೆ ನೋಟು ಉಪ್ಪುನ ಕಲೆಗ್ಲ ಥ್ಯಾಂಕ್ ಯು ಇತ್ತೆ ಏರ್ ಮಾತೆನ್ನ ಫ್ಯಾಮಿಲಿಗೆ ಜಾಯ್ನ್ ಆತಾರೆ 3000 ಜನ ಉಪ್ಪು ನಂಚಿನ ಬೇಗ್ ಫ್ಯಾಮಿಲಿಯನ್ನ ಥ್ಯಾಂಕ್ ಯು ಸೋ ಮಚ್ ಬೇತಿದಾದ ಪನ್ನುಲಿ ಅಂತ ಥ್ಯಾಂಕ್ ಯು ಸೋ ಮಚ್ ವ್ಯೂಸ್ ದ ಚಿಂತೇನೆ ಅವ್ ಮಲ್ಲೆ ರೀತಿ ಜನ ಆ್ಯಡ್ ಆತಿರತ್ತ ತೂಪೇರ್ ಬಿಡು ಆಯ್ನ ಪಿರೋ ಬೇತೇನೆ ಯೋಚನೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್